ಉಳ್ಳಾಲದ ಪುಗರ್ತೆದ ಭರತನಾಟ್ಯ ನೃತ್ಯ ತರಬೇತಿ ಸಂಸ್ಥೆ ಮಂತ್ರ ನಾಟ್ಯಕಲಾ ಗುರುಕುಲದ ಸಂಸ್ಥಾಪಕೆರು, ನಿರ್ದೇಶಕೆರು, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ನೃತ್ಯ ಶಿರೋಮಣಿ ವಿದ್ವಾನ್ ಶ್ರಾವಣ್ ಉಳ್ಳಾಲ್ರು ಈ ಸರ್ತಿದ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿಗೆ ಆಯ್ಕೆಯಾತೆರು. ನೃತ್ಯ ಶಿರೋಮಣಿ ಬಿರುದಾಂಕಿತ ಶ್ರಾವಣ್ ಉಳ್ಳಾಲ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಲಾಸ್ಯ ನೃತ್ಯ ನಟೇಶ, ನೃತ್ಯ ಪ್ರಿಯ ದುರ್ಗಾರತ್ನ ಸೇರ್ನಂಚ ಅವ್ವೇತು ಪ್ರಶಸ್ತಿ ಪುರಸ್ಕಾರ ಸಮ್ಮಾನಲೆನ್ ಪಡಿತೇರು. ಮೇ 22 ತಾರೀಕು ಗುರುವಾರ ಬೆಂಗಳೂರುದ ರವೀಂದ್ರ ಕಲಾಕ್ಷೇತ್ರಡ್ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಪಡೆವನ್ನ ನೃತ್ಯ ಶಿರೋಮಣಿ ಶ್ರಾವಣ್ ಉಳ್ಳಾಲ್ರೆಗ್ ಆರಿನ ಮಂತ್ರನಾಟ್ಯ ಗುರುಕುಲದ ಕಾರ್ಯದರ್ಶಿ ಕಿರಣ್ ಉಳ್ಳಾಲ್, ಶಿಷ್ಯವೃಂದ, ಅಭಿಮಾನಿ ಬಳಗದಕ್ಲು ಇಂಚಿನ ನನಲಾತ್ ಪ್ರಶಸ್ತಿ ಪುರಸ್ಕಾರಲು ಶ್ರಾವಣ್ ಉಳ್ಳಾಲ್ರೆಗ್ ತಿಕ್ಕಡ ಪಂಡದು ಶುಭ ಹಾರೈಸ್ತೇರು.